ಹಾಯ್ ಮಾತರಿಕ್ಲಾ ಎಂಕ್ಲಿತ್ತೆ ಡ್ಯೂಟಿ ಮುಗಿತದು ಇಲ್ಲಾಗ ಪೋಪುನ ಬದಲಿಗೆ ಎಂಕ್ಲ ಕ್ಯಾಂಟೀನಿಗೆ ಬರ್ತಾರೆ ಎಂಕ್ಲ ತೂವಲಿ ಒಂದು ಎಂಕ್ಲ ಕ್ಯಾಂಟೀನ್ ಯಾನಿಕ್ಲಿಗೆ ಕ್ಯಾಂಟೀನ್ ಮಂತ್ ನಾವು ಅವಾರ್ಡ್ ಅದಕ್ಕೇನು ಜಾಬ್ ಜಾಯಿನ್ ಆವಿನ ಅವಾರ್ಡು ಓಲ ಬಂತಿದ್ದೆ ನಾನು ಕೋಡದ ವಿಡಿಯೋ ಬಂದಿದ್ದೆ ನಾನು ಏನು ಜಾಬ್ ಹೋದಲ್ಲೇ ಏನೋ ಜ್ಯುವೆಲರಿ ಶೋರೂಮ್ ಉಂಟು ಕೆಲಸ ಬಲ್ತೊಂದಲ್ಲೇ ಪಂಡದು ಅಂಚನೆ ಎಂದು ಕ್ಯಾಂಟೀನ್ ಎನ್ನ ಯಜಮಾನ್ರು ತೆತ್ತವನ್ನ ಅಂಚ ದಾಯಿಡೆ ಬತ್ತ ಪಂಡ ಇನ್ನೇನ ಬರ್ತಾರೆ ಅಂತ ಪಂತದೆ ನಾನು ಅಂಚೆ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪಗ ಪಂಡದು ಎನ್ನ ಫ್ರೆಂಡ್ ಸುಷ್ಮಿತಾ ಪಕ್ಕ ಆಶಕ್ಕ ಆರ್ಲ ಎನ್ನ ವೀಡಿಯೋ ಮಲ್ತೊಂದಿಲ್ಲೇರು ಅಂಚ ಅದಾರೇನು ಪೂಜಾರ ಒಂದಿಜ್ಜಿ ಅಂಚ ಆಶಕ್ಕ ಬೊಕ್ಕ ಸುಷ್ಮಿತಾ ಎಂಕ್ಲ 2 ಜನ ಸೇರ್ದು ನಿಮ್ಮ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪಗ ಅಂತ ಬಂದಿರು ತೂವಳಿ ಮಲ್ಪ ಮುಗುಳ್ಪುರ ಸೇರಿದೆ ಕೇಕ್ ಬತ್ತೇರು ಸಡನ್ ಅದು ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪಗ ಬಂಡೇರು ಅವು ಬಂಡೇನು ಅಂಚ ಆಗ್ಲಿ ಕೇಕರು ಬತ್ತಬಾತು ಇದು ಪ್ರೀತಿ ಲೆಪ್ಪನಾಗ ಹಿಂಗೆ ಬೊರ್ಚಿ ಪಡ್ಯಾರ ಆಯ್ಜಿ ಅಂಚ ಮಲ್ಪೆತ್ತೆ ಪೂರ ರೆಡಿ ಆಗ್ತದೆ ಯಾನ್ ಬುಕ್ಕ ಅಗ್ಲಿನ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪನಾಗ ಯಾನಾಗ್ಲಿ ದಾದಲ್ಲ ಕೊರಡತ್ತ ಅಂಚೆ ಅನ್ಬೋದು ರಪ್ಪ ಹೋಟೆಲ್ ಹಿಡ್ದು ಪಾರ್ಸಲ್ ಬತ್ತೆ ಮಲ್ಲ ಮಟ್ಟಡತ್ತು ಒಂದೇ ಅಂಚಿದ ತೂವಲಿ ಪೂರ ರೆಡಿ ಆಗ್ತದೆ ಎನ್ನ ಫ್ರೆಂಡ್ ಸುಷ್ಮಿತಾ ಉಲ್ಲಲ್ ಅಂಚನೆ ಅಚ್ಚು ಶ್ರೇಯು ಪೆಟ್ಟು ಮಂತಂದುಲ್ಲೇರು ಅಚ್ಚು ಇನಿ ಪೆಟ್ಟು ಮಲ್ಪೆರಿಜ್ಜಿ ಆಶಕನ ಮಗೆ ಆಶಕನ ಮಗಲು ಮಲ್ಪಲ್ಲೇರು ಆಶಕ ಅಲ್ಪ ವೀಡಿಯೋ ಮಲ್ತಂದಲ್ಲೇರು ಬೊಕ್ಕ ಎಂದು ಯಾನಿತ್ತೆ ಕ್ಯಾಂಟೀನ್ ವೀಡಿಯೋ ಮಲ್ಪರ ಪೋಂಡ ವೀಡಿಯೋ ಮಸ್ತ್ ಲೆಂತ್ ಆಪು ನಂಚ ಅದೇನ ನೆಕ್ಸ್ಟ್ ಟೈಪ್ ಅಲ್ಲ ಫ್ರೀ ಪುನಾಗ ಇಡೆ ಬಂದಾಗ ಕ್ಯಾಂಟೀನ್ ವೀಡಿಯೋ ಸಪರೇಟ್ ಮಲ್ಪೆ ಆತ ಒಂದು 2-3 ತಿಂಗಳು ಅವನು ಬರ್ತಾನೆ ಈಗ ಕ್ಯಾಂಟೀನ್ ಓಪನ್ ಮಲ್ತದ ನೋಡಿ ಕ್ಯಾಂಟೀನ್ ಕೊಟ್ಟು ನಾವು ಉಂಡು ಬಂಡೇರು ಅಂಚದೆ ತೊಂಡ ಅಂಚ ಆ ರೀತಿ ಕ್ಯಾಂಟೀನ್ ನಡಪ ಒಂದಿಲ್ಲ ಯಾನು ಜ್ಯುವೆಲರಿ ಶೋರೂಮ್ ಉಂಟು ಕೆಲಸ ಮಲ್ತಂದಲ್ಲೇ ಓಕೆ ಇತ್ತೆ ಬರ್ತ್ಡೇ ಸೆಲೆಬ್ರೇಟ್ ಮಲ್ಪಗ ಮುಂಚಲ Happy birthday to you. Happy birthday to you. Happy birthday to you, Suma. Happy birthday to you. May God bless you. May God bless you. May God bless you, dear Suma. Happy birthday to you. Claps. Happy birthday. Thank you. Thank you. Happy birthday, Suma. Thank you. Many more. Okay. इत्ते टोली इत्ते केक इंकला पूरा मात्रे पट्टला केक ತಿನ್ನೋದಲ್ಲ ಅಂದ್ರೆ ನಿಕ್ಲಿಲ್ಲ ಚೂರ್ ಕೊರೋಂದಿಲ್ಲ ವರ್ಚಾ ಯಾರು ಮಕ್ಕಜಿ ಅಚ್ಚು ತಿನ್ನೋದಿಲ್ಲ ಶ್ರೇಯವಲೆ ಎಡಂಗೊಂದಿಲ್ಲ ಓ ಲಕ್ಕನಗರಿ ಇನಿ ಬದಮಕಲ ವಿಶ್ ಹ್ಯಾಪಿ ಬರ್ತ್ಡೇ ಯಮ್ಮ ಹ್ಯಾಪಿ ಬರ್ತ್ಡೇ ಯಮ್ಮ ಅದು ಬೆಂಬೆದು ಕಣ್ಣು ಮುಚ್ಚಂದು ಶ್ರೇಯವನಿ ಕಣ್ಣು ಮುಚ್ಚಂದು ಅನ್ನೋದಿಲ್ಲ ಆ ಕಣ್ಣು ಬುಡ್ರ ನಿದ್ರೆ ಬಿಡೊಂದಿಜ್ಜಿ ಅಲ್ಪಡ್ಲ ಅನ್ನೋದಿಲ್ಲ ಹ್ಯಾಪಿ ಬರ್ತ್ಡೇ ಯಮ್ಮ ಓಕೆನಾ ಓಕೆ ಎಂಗ್ಲಿಟ ಕೇಕ್ ತಿಂದಿದ್ದು ನನ್ನ ಕೊನತ್ತನ ಪಾರ್ಸಲ್ ದಾದ ಗಟ್ಟಿ ತಿಂದಿದ್ದು ಇಲ್ಲ ಪೋವ ಎಲ್ಲ ಕೂಡ ಡ್ಯೂಟಿಗೆ ಪೋಡತ್ತೆ ಕೊಟ್ಟಾಪನೆ ಎಂಕ್ಲೆ ಬುಕ್ಕ ಎಂತ ಐಟಮ್ ಉಂಟಂತ ಹೇಳಿ ಗೊತ್ತಿಲ್ಲ ನನಗೆ ಮಾತ್ರ ಕನ್ನಡ ಮಾತಾಡ್ತೇನೆ ನೀವು ಅಡ್ಜಸ್ಟ್ ಆಗ್ತೀರಲ್ಲ ಲ್ಯಾಂಗ್ವೇಜ್ ಖಂಡಿತ ನೂಡಲ್ಸ್ ಮಾರೆ ಶೋ ಸಾಸ್ ನೋಡುವಲ್ಲ ಅನ್ಕೊಂಡೆ ಏನೋ ಈ ತರ ಅದೇ ಬಗೆ ಬಗೆ ತಗೊಂಡ್ಬಂದಿಟ್ಟಿದ್ದಾರೆ ಬಾಕ್ಸ್ ಮಶ್ರೂಮ್ ಮಂಚೂರಿ
ಉಂಟು ಸೂಪರ್ ಉಂಟಾ ಓಕೆ ಇತ್ತು ಯಾನು ಮಾತ್ರ ಬಲಸದು ಬೊಕ್ಕ ಗಟ್ಟಿ ತಿಂದದು ಬೊಕ್ಕ ಬರ್ತೇನೆ ಅದ ಎಂಕಲ್ನ ಬರ್ಡೇಗಲಿತ್ತೆ ಮಾಂತೆರೆಗ್ಲ ಬಳಸೊಂದುಳ್ಳಾಳು ಸ್ಟಾರ್ಟ್ ಈಟಿಂಗ್ ಸುಮಕ್ಕನ ಕೈ ಮಾತ್ರ ಭಯಂಕರ ದೊಡ್ಡದಾಯ್ತಾ ತುಂಬಾ ತುಂಬಾ ಬಳಸ್ತಾ ಇದ್ದಾರೆ ಕೈಟ್ ತಿಂದಿಲ್ಲ ತೆಗೆದುಕೊಳ್ಸಿದ್ದೆ ಇಂಕ ಸ್ಪೂನ್ ತಿಂದ ಅಭ್ಯಾಸ ಚೂರು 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 ಸ್ಪೂನ್ ತಿಂದ ಅಭ್ಯಾಸ ಬರ್ತೇನೆ ಅಣ್ಣ ಆಪೋಸಿ ಕೈಟ್ ಇವತ್ತು ಸುಮಕ್ಕನ ಬರ್ಡೇ ಅಲ್ಲ ಸೊ ನಾನು ಸುಮಕ್ಕನ ಫಾಲೋ ಮಾಡ್ತಿದ್ದೇನೆ ಇವತ್ತು ಸ್ಪೂನ್ ಬಿಟ್ಟು ಕೈಯಲ್ಲಿ ತಿಂತಾ ಇದ್ದೇನೆ ಓಕೆ ತಿಂದದ್ದು ಬಂಜಿ ಗಟ್ಟಿ ಆಂಡ್ ನಾನು ಎಲ್ಲ ಹೋದು ಜಪ್ಪು ನೇನ್ ಗ್ರೇತ್ ಹೋಗಿತ್ತ ಆಂಡ್ ನೆನಪರ ತಿಂದು ನೀರು ಕ್ಲೀನ್ ಮಾಡ್ಕೊಡ ನಾ ಮನೆ ಮಲ್ಕೊಡದ್ದಿ ತೂಳೆ ಮಲ್ಪ ತಿಂದು ನೆಟ್ಟಿದ್ದೆ ಈ ತೋರಿತ್ತಂದು ನೆಂದು ಒಲಿತ್ತನ ತಂದು ಒಲಿಪ್ಪಾಯಿನ ಒಂದು ಯಜಮಾನ್ರಿಗೆ ಬಿಡಕ ಹಾಡಿನ ಬುಡ್ದು ತಿಂದನೆಂಗ್ಲ ಆಡ ಪಂಡೆ ನಾನು ಫೋನಾಗೆ ಉಂತಲೆ ನಮ್ಮ ಬೊಕ್ಕ ತಿಂದದು ಪೋಯಿಂದು ಆರು ಇಲ್ಲ ನಾಯಿ ಉಂಟದ ನಮ್ಮ ಅಂಚ ನಾಯಿ ತಿಂದ್ರ ಪಾಡೋಡು ಒಂಚೂರು ಕೆಲಸ ಉಂಡೆ ಹಿಂಗೆ ಪಂಡ್ರೆ ಆರು ದುಬ್ಬ ಪೋಯ್ರು ಅಂಚ ಎಂಕ್ಲ ಆರೆಗೆ ಓಡೋದು ಒಂಜಿ ನೂಡಲ್ಸ್ ಇಲ್ಲ ಒಂತೆ ಫ್ರೈಡ್ ರೈಸ್ ಇಲ್ಲ ಒಲಿತದು ಪತ ಪೊಕ್ಕ ಅಂದು ಮತ್ತೆ ತಿಂದನಂತೂ ಗಮ್ಮ ತಿಂದಾಂಡ್ ಮಗ ತೋಲಿತ್ತೆ ಪೂರ ಕ್ಲೀನ್ ಮಾಡಿ ತೆಕ್ಕೊಂದಿಲ್ಲ ಹೊಡೆದು ತೆಕ್ಕೊಂದಿಲ್ಲೇರು ಯಾನ್ ಚೂರು ಟೇಬಲ್ ಪುರ ಒರೆಸೋದಿಲ್ಲ ಅಂಚನೆ ಎಂಕ್ಲ ಕುಡೊಡ್ತಿ ಚಾಕ್ಲೇಟ್ ಕಬ್ಬೊಂದಿಲ್ಲೇರು ಇದೆಲ್ಲ ಆಗಿದೆ ಸುಮ್ಮನೆ ಹೇಳಿದ್ದಾರೆ ಸಂಡೇ ಒಂದು ದಿನ ಕ್ಯಾಂಟೀನ್ ಕ್ಲೋಸ್ ಅಂಚ ಶನಿವಾರ ರಾತ್ರಿ ಪೋನಾಗ ಪೂರ ಕ್ಲೀನ್ ಮಾಡ್ತಿದ್ರು ಹೋಗ್ಬೇರು ಇಲ್ಲಿ ಎಂಕ್ಲ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ಪನ ಗೌಜಿಡ್ ಕೂಡ ಆರು ಕ್ಲೀನ್ ಮಾಡ್ತೀನಿ ಪೂರ ಗಲೇಜ್ ಬಂತಿಡ್ದ ಕ್ಲೀನ್ ಆಂಡ್ ಪೂರ ಕ್ಲೀನ್ ಆಂಡ್ ಪೂರ ಸೆಟ್ ಮಾಡ್ತದ ಎಂಕ್ಲ ಬಕ್ಕ ಇಲ್ಲ ಬಿದ್ದಾಡುವ ಆಂಡ್ ಕೊಡ್ತಾ ಒಂದು ಬರ್ತದೆ 4 ಗಂಟೆ ಒಂದು ಬರ್ತಂಡೆ ನನ್ನ ಎಂಕ್ಲ ಬೇಗ ಇಲ್ಲ ಗೆತ್ತೋಡು ಆಂಡ್ ಇನಿ ಮಾತ್ರ ಎನ್ನ ಬರ್ತಾರೆ ಮಸ್ತ್ ಮಸ್ತ್ ಗಮ್ಮತ್ ಆಂಡ್ ಈತ್ ಗೌಜಿಡ್ ಈತ್ ಖುಷಿತ ಬರ್ತದೆ ನನ್ನ ಲೈಫ್ ಒಂದು ಫಸ್ಟ್ ಟೈಮ್ ಯಾನ್ ಈತ್ ಬರ್ತಾರೆ ಸೆಲೆಬ್ರೇಟ್ ಮಲ್ತದಲ್ಲ ಏನ ನೆಕ್ಸ್ಟ್ ತುಂಬ ಕೇಕ್ ಪತ್ತ ಬರ್ಪುನ ಕಟ್ ಮಲ್ಪುನ ತಿನ್ಪುನ ಯಾನೇ ಕಜ್ ಕೋರಿ ಒಂದು ಪಕ್ಕ ಬರ್ಬಾರ ತಂಬೇರು ಕೋರಿ ಕಜಿ ಪೂರ ಮಲ್ಪುನ 2-3 ಬಗೆ ಇಟ್ಟು ವೆರೈಟಿ ಮಲ್ಪುನ ಯಾನೇ ಮಲ್ಪುನ ಯಾನೇ ತಿನ್ಪುನ ಆಂಡ ಈ ಸರ್ತಿ ಮಾತ್ರ ಬರ್ತಾರೆ ಮಸ್ತ್ ಖುಷಿ ನಿಂಗ ದಯಪಂಡ ಎನ್ನ ರೆಡ್ ಫ್ರೆಂಡ್ ಅಲ್ಲಿ ಸೇರಿದ್ದೇನೆ ಬರ್ತೀನಿ ಬಾರಿ ಗೌಜಿ ಮಂತೀರು ಅಂತ ಹಾಕಿ ರೆಡ್ ಜನಕ್ಕೂ ಥ್ಯಾಂಕ್ಸ್ ಆಶಕ ಸುಸ್ಮಿತಾ ಥ್ಯಾಂಕ್ ಯು ಸೋ ಮಚ್ ಓ ಏ ಫ್ರೆಂಡ್ಸ್ ಗಿಫ್ಟ್ ಕೊಡ್ತೇನೆ ಹೇಳಿದೆ ನಾನು ಎಂತ ಗೊತ್ತಾ ನೋಡಿ ಬ್ರೇಸ್ಲೆಟ್ ಬೊಕ್ಕ ಜುಮ್ಕ ಅವನ್ ಪೂರ ಬಲ್ಪ್ಗೆ ತೋದಿದೆ ನಾನು ಅಗಲ್ಲ ಪೂರ ಡಿಗ್ಲ ತೋದಿದೆ ನಾನು ತೂತಿದೆ ರಾತೆ ಎಲ್ಲ ವೀಡಿಯೋ എടുത്തൂലേ ಓಕೆ ನಾನು ಇಲ್ಲಾಗ ಬಿದ್ದಾಡುವ ಇಲ್ಲ ನೆಕ್ಸ್ಟ್ ವೀಡಿಯೋ ನಮ್ಮ ತಿಕ್ಕ ಅಡೆ ಮುಟ್ಟಾಗಿ ನಿಲ್ಲಿ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬೈ ಬಾಯ್